ಕಾರಣ ಪಂಡ ಮೊಬೈಲ್ ಒಂಚೂರು ಪ್ರಾಬ್ಲಮ್ ಇರ್ತದೆ, ಮೊಬೈಲ್ ಸರಿ ಇರ್ತದೆ ಅಂಚ ಮೇನ್ ಕಲ್ಲು ಅಂತದಲ್ಲೇ ದಾದ ಮೇನ್ ಉಂಟು ಒಂದು ಹೌದಾರೆ ಕಪ್ಪ ಇತ್ತು ಲಂಗ್ಸಾ ಚೆಂಜಿ ವಾಲ್ ಕೊಂಚ ಫ್ಲೈಟ್ ಝೂಮ್ ಅಂತ ಹೋಗಿಲ್ಲ ఇంకా దిక్కు నేతకి బండ నల్లగేస్తుండ మూడు మాత షాಪ್ ఐకరేక్ బాత చక్ బాల్తే పడ ಒಂಜಿ 2000 ಡಿಸ್ಕೌಂಟ್ ಮಲ್ಪಾರ್ದು ಬಟ್ ಎಂಕ್ ಇಂದು ತಿಕ್ಕದಿನಿ ಏತೇಕ್ ಪಂಡ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕೊಡ್ಲ ಮಸ್ತ್ ಟೈಮ್ ಹಿಡಿದ್ಬೇಕು ಬ್ಲಾಗ್ ಕಾರಣ ಪಂಡ ಮೊಬೈಲ್ ಒಂಚೂರು ಪ್ರಾಬ್ಲಮ್ ಇರ್ತದೆ, ಮೊಬೈಲ್ ಸರಿ ಇರ್ತದೆ ಅಂಚದ್ದು ಹೊಸ ಮೊಬೈಲ್ ಬರ್ತದೆ ಐಟೆ ವಿಡಿಯೋ ಮಲ್ತೊಂದಲ್ಲ. ಸೊ ಏರ್ ಮತ್ತು ಚಾನಲ್ ಹೊಸ ಅದು ಒಂದಲ್ಲ ಲೈಕ್ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೊಂಜಿ ಲೈಕ್ ಬಟನ್ ಪ್ರೆಸ್ ಮಲ್ಪಲೆ ಮಕ್ಕ ಕಮೆಂಟ್ಲ ಮಲ್ಪಲೆ ಮಲೆಗೆ ಮರತೆ ಹೋಗ್ತುಂಡು. ಸೊ ಏನು ಓ ಮೊಬೈಲ್ ತೊಂದರೆ ದಾದ ಇಂಚಿನ ಅಂತ ಇಂಜೆ ಪನ್ಪೆ ಏತೆಗ್ದೆತ್ತೆ ಓಲ್ದಿತ್ತಿ ದಾದ ಏತ್ ಪ್ರೈಸ್ ಕೊರಿಯದು. ಸೊ ಇಂಥ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋದು ಫಸ್ಟಿಗೆ ಹೋದ ಒಂದು ಚಿಕ್ಕ ಜಿಪ್ಪು ಮೀನು ಪದ ಮಾರ್ಕ ಹೋಯ್ ಎಂಕೆಲ್ಲ ಊರ್ದ ಜಾತ್ರೆ ಎಲ್ಲಂಜಿ ಸ್ಯಾಟರ್ಡೆ ಕೋರ್ದಪ್ಪುನ 21st and 22nd ಅಲ್ಪ ದ್ವಾರದಲ್ಪ ಚೂರು ದ್ವಾರದ ಎಕ್ಕೊಂಡಿದ್ದೆ ಪ್ರೆಷರ್ ಅಂತ ಮೊಬೈಲ್ ಆಫ್ ಮಾಡ್ದೆ ನಮ್ಮ ಮುಂಚೆ ಹೋಗಿ ಸಾಡಿ ಮುಟ್ಟ ಎಷ್ಟೊಂದು ಭತ್ತ ನೀರು ಮಸ್ತ್ ಬರ್ತದೆ. ಈಗ ನನಗೆ ಮೂಲೆ ಉಂಟು ಸೈಡ್ ತೂಕ ಹೊರಗೆ ಹೋದ ಆದ ಮೀನು ಉಂಟು ಅಷ್ಟು ತೂಕ ಹುಟ್ಟಿಜ್ಜಿ ಹೆಂಚಿನ ಅಲ್ಲ ಸೊ ಸ್ವಲ್ಪ ಮೀನು ತಿಕ್ಕದ್ಜಿ ಬರೀ ತುಂಬ ನೆಕ್ಸ್ಟ್ ಸ್ವಲ್ಪ ಅದ್ರ ಉಂಡ ತುಳ್ಬಕ್ಕ ನಮ್ಮ ಊರ್ದ ಬಸ್ 33 तुला नाही कोबड तुला हां जंजी इथं नाही खाली ಮೀನು ಕಲ್ಲೂರು ಮಳೆಂದು ಒಲಿ ಅಲ್ಲೇ ಕಲ್ಲೂರು ದಿಕ್ಕಡು ಅಂತಾನೆ ನಮ್ಮ ನಿಕ್ಕದಾದೆ ಮೀನು ಅಲ್ಲಿಗೆ ಎಟ್ಟಿ ಬೇಕಾದ ಜಂಜಿ ಬೋರ್ಡಿಗೆ ಅದ ಸೊ ಕೊಂಚಡ್ಡಿಟ್ಟು ಮೀನು ತಿಕ್ಕಿದಿ ಅಂಚದಿತ್ತ ನನ್ನ ಕಾಪಿ ಗಾಡ್ പോകുന്നില്ല ಕಾಪಿ ಗಾಡ್ ಜಂಜಿ ತೆತ್ತಿ ಅದು ಬಂತಲೆ ಮಲ ಮಲ್ಲೊಂದಿಗೆ ತೂಕ ಪೊಯ್ ಕಾಪಿ ಗಾಡ್ ರೌಂಡ್ ಸಂಡೆದ ಮೂಜಿನೆತ್ತ ಚಾ ತೂಕ ಪಿಂಕ್ ಇದಾದ ಮಲ್ತೊಂದಿಲ್ಲ ಅದೊಂದು ಪಿಂಕ್ ಇಲ್ಲ ದರ್ಶನ ಮೀನು ಮಲ್ತೊಂದಿಲ್ಲ ಇದೆ ಕೊಲ್ಲಗ ಬಾ ದೇವ ಕಲ್ಲೂರು ಮೀನು ಚೆನ್ನಮೆ ತೋಲಿ ಕಾಟು ದರ್ಶನ ನಮ್ಮ ತಿಕ್ಕಿನ ಅವಸ್ಥೆಗೆ ಗೊತ್ತಾದ ಎಂಬೆ ಗಂಟೆ ಉಚ್ಚೆ ನಮ್ಮ ಊಡ್ದ ನನ್ನ ಅವಸ್ಥೆ ತೋಲಿ ಸ್ಕಿನ್ ನೋಟ ತಿನ್ನ ಕೋರೆಲ್ಲ ಕಾತೆ ತೊಲೆ ಮೀನು ತಿಂದ್ರೆ ಗೊತ್ತು ಜಾಗ ನಿಕ್ಕಿಷ್ಟ ಅದು ಮೀನು ಬಟ್ ನನ್ನ ಪ್ರಾಬ್ಲಮ್ ಆಗುತ್ತದೆ ಒಂದು ಫ್ರೈ ಮಾಡ್ಕೊತೆ ಅಂತ ಚೋಲಿ ಜಾರು ಅಂದ ಚೋಲಿ ಇರ್ತದೆ ಫ್ರೈ ಮಾಡ್ಕೊಡು ಐದಾಲೋರಿ ಅಂತ ಚುಲೆಗೆ ಕಟ್ಟು ಮಂತು ಕೊರಿಗುಡಲು ತಿಂತೆ ಬಾ ಕಾಟು ದರ್ಶನ ದರ್ಶನ ಆಯ್ ದರ್ಶನ ಎಂತದಲ್ಲೇ ದಾದ ಮೇನುಂಟು ಒಂದು ದಂಜಿ ತುಗ
ಡೆಂಜಿ ಎಡ್ಡೋಣತ ಉಂಡು ಒಂದು ತೋಜುಂಡು ವೆಯ್ಟ್ ಉಂಡಾ ಓ ವೆಯ್ಟ್ ಉಂಡು ಸಬಸ್ ಹೌದಾತ ಕಪ್ ಕಪ್ ಆಯ್ತು ಲಂಗ್ಸಾ ಚೆಂಜಿದ ಒಂಜಿದಾದ ಸಮಸ್ಯೆ ಬಂಡ ಮಲ್ತು ಜಾಸ್ತಿ ಬಿಡ್ತದೆ ದೀಪಿಲ್ ಹಾಕಿದ್ದ ಸ್ಮೆಲ್ ಕೆಸರ ಕೆಸರು ಅಂದ್ಯಾ ಅವಲ ಮಡ್ಡಿಡು ಅತಂದು ಐತ ಲಂಗ್ಸ್ ಅತ್ತ ಡೌಟ್ ಮೇ ಬಿ ಐತ ಬಂಜಿ ಆದಿತ್ತು ಎಂಚಿನ ಯಾರಾಗಲ ಗೊತ್ತಿತ್ತರ ಮಲ್ಲೆ ಜಂಜಿಡಿಂದು ಇಂಚ ಕಪ್ ಕಪ್ ತೋಜನ ತಾವು ದಾದ ಅಂದು ಇಂಚ ತೋನ ವಾಸನ ಅರ್ಪಣ ನಿಜಾತ ವಾಸನೆ ಬರ್ತದೆ ಅರೆ ಪೂಯಿನ ಐದೇನ ಇಂಚಿನ ಪುಚ್ಚನ ಅದ್ರ ಮುಚ್ಚಿ ನಿಮ್ಮೆ ದರ್ಶನ ಏಜಿ ಮೀನ್ ತಿನ್ಪಿನ ತನಕ್ಲೆ ಫ್ಲೈಟ್ ದೋಷ್ಪ ತೂಲೆ ಉಂಡು ಅಲ್ಲೇ ಫ್ಲೈಟ್ ವಾಲ್ ಪಂಜಿ ಫ್ಲೈಟ್ പോകുന്നു ജൂം ಅಲ್ಲಿ ತೋರಿಸ್ಬೇಕು ತೋಜನ ಅಲ್ಲೇ ಮೊಲ್ಲ ಬೇಲೆ ತುಲೆ ಹಾಂ ಟೈಮ್ 10:40 20 ನಿಮಿಷ ವಿಷಯ ಮೊಲ್ಲ ಟ್ಯೂಷನ್ ಅವಸ್ಥೆ ಎಂಚ ಬಣ್ಣ ಐತಾರಲ್ಲ ಒಂಜಿ ಫ್ರೀ ಇಂಜಿ ನಬಣ್ಣ ಎಲ್ಲ ಜೋಕ್ಲಿಗೆ ಎಕ್ಸಾಮ್ ಎಲ್ಲ ಲಾಸ್ಟ್ ಆತ ಎಲ್ಲ ಲಾಸ್ಟ್ ಅಂತ ಅದು ಮೊಲೆಗೆ ಇಡೀ ಊರು ಮೊಲ್ಲ ಹೊಸದಲ್ಲೇ ಅಲ್ಲ ಅಲ್ಲಿಗಿತ್ತ ರೀಸೆಂಟ್ಲಿ ಚಿಕನ್ ಪಾಕ್ಸ್ ಆದಿತ್ತಾನೆ ಮೇಲ್ಡು ಬಿಡ್ದಿತ್ತಾನೆ ಮೇಯ್ಟು ಬಿಡ್ತಿತ್ತಾನೆ ತುಲೆ ಓಲ್ ಮಾತು ಕಲೆ ಉಂಟು ಗಮ್ಮತ್ ಆತನ ಅಲ್ಲಿಗೆ ಶಾಲೆ ಏತಾಂಡು ಲಾಸ್ಟ್ 1 ವೀಕ್ ರಜೆ ಇತ್ತಲ್ಲ 1 ವೀಕ್ 15 ಡೇಸ್ ಮುಟ್ಟ ಅಂಡ್ 1 ವೀಕ್ ಜಾಸ್ತಿ ತೋಲಿ ಜಂಜಿಲ ಅಂಡ್ ರಡ್ ಮಿಕ್ಸ್ ಪಾ ಕಾರ್ ಜಂಜಿದೆ ಏರೆಗೆ ಮಾತ್ರ ಜಂಜಿ ಇಷ್ಟ ಒಂಜಿ ಕಮೆಂಟೆಡ್ ಬತ್ತೊಂಜಿ ಅಟೆಂಡೆನ್ಸ್ ಪಾಡ್ದು ಬೋಲೆ ಆಯ್ತಾ ಮೋಲ್ದಿನ ಪೂಜೆ ಜಂಜಿ ಜಂಜಿ ಸೈಡ್ ನಿಕ್ಕೆ ಇಷ್ಟ ಅನ್ನೋದು ಜಂಜಿ ಅಲ್ಲಿಗೆ ಇಷ್ಟ ಅಲ್ಲಿಗೆ ಮಾಸದ ಎತ್ತು ಗೋರಡು ಅಂದು ಮಗ ಈಗ ಕೂಲಿ ಕಟ್ಟಾಪ ನಾವೇನು ಕ್ಲೀನ್ ಮಾಡ್ತದೆ ತೂಕ ಟೂ ಬಿಡ್ತು ತೂಕ ಟಿಂಗೊಲ ಬಿಂಗೊಲ ಅಲೆ ನಾಟಕಡಿ ಏತ್ತಲ ಮಲ್ಪಾತದೆ ಅದ ರೋಡ್ ಒಂಜಿ ವೆಹಿಕಲ್ ಬೇರೆ ಬೇರೆ ಬತ್ತ ಹೋಪುನು ಎಂಚು ವೆಹಿಕಲ್ ಅದ ಅಂತ ಗೊತ್ತಿದೆ ಅದ ದೇ ಬೇರೆ ಬತ್ತ ಹೋಗಿ ನಾವೆಲ್ಲ ಟಿಂಗೋ ಅಲೆ ಮೊಲ್ ಬತ್ತಲ್ ಗುಜ್ರಿ ಬತ್ತೊಂದು ನಾದ ನಿನ್ನ ಗಂಬ ಎಕ್ಸಾಮ್ಗೆ ರಜೆ ಕೊಡ್ತಾರ ಗೊಂಬೆ ಡ್ರೆಸ್ ಬಲ್ವ ಅದ ನೆಂಚಿನ ಮಾತು ನನ್ನ ನೈಟ್ ಡ್ರೆಸ್ ಕೆಲವು ಸತಿ ನೈಟ್ ಪಾಡೆ ಯಾನೇ ಎನ್ನ ಕೈಯಾರೆ ಪೊಲದಿನ ತೂಲೆ ಎಂಚಾತನಂದೆ ಡ್ರೆಸ್ ಹಾಂ ಎಮ್ಮೆ ಬತ್ತೆ ನನ್ನ ಫೇವರೇಟ್ ಗೌನ್ ಉಂಡು ಅಲ್ಲೇ ಎಂತ ಗೌನು ಅದು ಇಂಚ ಈತ ತೋರುಂಡ ಅವೇನು ಇಂಚ ಅಡ್ಜಸ್ಟೇಬಲ್ ಅದ ಅಡ್ಜಸ್ಟೇಬಲ್ ಎಂಚಿನ ಮತ್ತೆ ಮಲ್ಪಲ್ ಮೂಲು ಆಡ ಅಲ್ಲ ಬಗ ಈ ಬಲೂನ್ಸ್ ತಂದ ಈ ಅಂದ್ರೆ ಪಂಡನ ಪೊಪುಲ ಒಂದು ಡ್ರೆಸ್ ಪಾಡುಂಡಿಲ್ಲ ಅದಕ್ಕೆ ಅವು ಟ್ರೆಡಿಷನಲ್ ಅದೊಂದು ಐಕೆ ಅಂದ್ರೆ ಕೆಲವರು ಬಾರ್ಬಿಗೆ ಬಲೂನ್ಸ್ ಡ್ರೆಸ್ ಮಾಡ್ತಾರತ್ತ ಎಲ್ಲ ಎಕ್ಸಾಮು ಎಲ್ಲ ಇವೆಸ್ ಸೊ ಇವೆಸ್ ಇಡೋದಾದ ಇನ್ನು ಬಾರ್ಬೇಕು ಡ್ರೆಸ್ ಮಾಡ್ತೀರಲ್ಲ ಬರೋದ್ರೆ ಐದು ಮ್ಯಾಪ್ ಉಂಡು ಹಾಂ ಮ್ಯಾಪ್ ಫಿಂಗರ್ ಲೆನ್ಸ್ ಮತ್ತೆ ಅವು ಮತ್ತೆ ಇಂಕ್ ಬರ್ಬೋದು ಜಸ್ಟ್ ಕ್ವಶನ್ ಆನ್ಸರ್ಸ್ ಅದು ಮುಲ್ಪ ದಾಲಿ ಜನ ತಲೆ ಮೂರು ಅಲ್ಲ ಹಾಂ ಬೊಕ್ಕ ಬೇತೆ ಬೊಕ್ಕ ಪಿಕಾಚು ಬಂದೆ ನನ್ನ ಮಸ್ತ್ ಬರ್ಡ್ಸ್ ಅದಕ್ಕೆ ಕ್ರಿಕೆಟ್ ಹೋಗ್ತಾ ಯಾವಪ್ಪ ಮೊಲ್ಲ ಗುಜಿ ನನ್ನ ಆಕ್ಸೆಸರೀಸ್ ಕನ್ನಡಿ ಪರ್ಫ್ಯೂಮ್ ಎಲ್ಲ ಬಚ್ಚನ ಒಂದು ಯಾನೊಂಜಿ ಡಾಲರ್ಸ್ ಮಾಡ್ತಿತ್ತಾ
ಡಾಲ್ ಮಂತಿತ್ತೆ ಅಯ್ಯೋ ದೇವರೇ. ಫುಲ್ ಡಾಲ್ ಗಾಪನ ಪೂರ ಉಂಡು ಒಂದೈತ ತಿಂಡಿ ಒಂದೈತ ಭಾಜನ ಹಾಂ ತೂಯರತ್ತೆ ಅಲ್ಲ ತೋರಿಸ್ಪಾಯ್ದು ಬಂದು ಅಲ್ಲಿ ರದ್ದು ತಿನ್ನಲ್ಲ ಪನ ಓನ್ ಗೋಪಲ್ಲ ಹಾಂ ಪನ್ ಅದೇ ಒಂದೆನ ಪೊಕೆಮಾನ್ ಕಾರ್ಡ್ಸ್ ಇಪ್ಪದಿದೆ ಲಕ್ಕಿ ಪೊಕೆಮಾನ್ ಕಾರ್ಡ್ ಅಂಡ್ ಮುಲ್ಪ something like ಸ್ಟಿಕ್ಕರ್ಸ್ ಅಂಡ್ ಅಲ್ಲ ಕಾಸು ಅಲ್ಲೇ ಕಾಸು ಎತ್ತಲು ಉಂಟು ನಮ್ಮ ಅದ 8,000 ಉಂಡು 2,000 ಉಂಟು ಓಕೆ ಜೈ ತೂವಲಿ ಜಂಜಿದ ಕಜಿಪ್ಪು ಅವನು ಬರುಂಡು ಜಂಜಿ ಪಾಡ್ನಾತ್ರ ಬೇರೆ ಉಂಟದ ಅದಕ್ಕೆ 4 ಗಂಟೆ ಬೇಡ ಅದ ಟರ್ಮರಿಕ್ ಟ್ಯೂಷನ್ ಕ್ಲಾಸ್ ಸ್ಟಾರ್ಟ್ ಆಗ್ತಾನೆ 15 ಗಂಟೆಗೆ ಜನ ಒಳ್ಳೆದಾದಂತ ತೋರಿಸ್ಬೋದು ಬೈ ಮಾತನ್ನ ಹಾಸಿಗೆ ಪಿಲಿ ಪಿಲಿ ಇಲ್ಲಿ ಓದು ಜಂಕಲ ಇಲ್ಲಿ ದಾಲ ಓದು ಜಾವೆ ಗಮ್ಮತ್ ಆಗ್ತದ ಟೀಚರ್ ಬಿಲಿ ತೂಪೇಡ ಕಲ್ಲೆ ಅಂತದೆ ಟ್ಯೂಷನ್ ಇಲ್ಲ ದಾಲ ಓದು ಮುಗಿಲ್ದಿಲ್ಲ ನಾಚಿಗೆ ತಾನಡ್ಡೆ ಇಟ್ಲೆ ಒಟ್ಟಿಗೆ ಆಡದ ಸೊ ಅಕಲಿನಿ ಈ ಸರ್ತಿ ಲಾಸ್ಟ್ ಎಲ್ಲದ ಲಾಸ್ಟ್ ಕ್ಲಾಸ್ ಆತ ನೆಕ್ಸ್ಟ್ ಇದ್ರ ಬ್ಯಾಚ್ ಚೇಂಜ್ ಆಗ್ಬಿಡು ಮಕ್ಕಳು ಓದಾಕ ಡಿಸ್ಟರ್ಬ್ ಆಗ್ತದೆ వచ్చి ಒಳ್ಳೆ ಗಮ್ಮತ್ತು ಒಳಗೆ ಟ್ಯೂಷನ್ ಹಚ್ಚಿ ದಿಕ್ಕ ಇಜ್ಜ ಎಂಗೆ ಇಂಡಿಯಾ ಮ್ಯಾಪ್ ಬೋರ್ಡ್ ಹಾಂ ಐಕ್ ಯೂನಿಫಾರ್ಮ್ ಮ್ಯಾಪ್ ಡಪ್ಪ ನೋಡಿ ಏಪಾಗಿ ಇಂಡಿಯಾ ಮ್ಯಾಪ್ ಎಲ್ಲಗ ಶ್ರೀಯನ ಬೇಲೆದೂಲೆ ಅಲ್ಲಿ ಎಕ್ಸಾಮ್ಗೆ ಓದನ ಬಿಡ್ದು ಹೌದು ಮಕ್ಕಳೇ ನೀನು ಇನ್ನು ತುಲೆ ಮಿಂದಾದ ತುಲೆಗೆ ಇದು ಮುಂತುಲೆಗೆ ಮುರಡಿ ಮುಕ್ಲ ನಡ್ಜ ಅಂತ ಕಾಮಿಡಿ ಎಂಚಾದ ಬಂಡ ಪರಡ ಯಾನ್ ಮಧ್ಯಾಹ್ನ ಆಫೀಸಲ್ಲಿ ಒನಸಿಗೆ ಬರೋ ಒಂದಿಲ್ಲ ಮುಕ್ಲೆ ಅಂದ್ರೆ ಡ್ರಾಪ್ ಕೇಂದ್ರಿ ಯಾಂದಾದ ಮಲ್ಪುಂಡು ಬೈಕ್ ಬರೋದಿತ್ತ ಯಾನ್ ಅಕ್ಲು ಇಲ್ಲಾಗ ಬರ್ಪುಂಡು ಅಕ್ಲೆ ಇಲ್ಲಾಗ್ಲೆ ತೊಮೈದಿನಿ ಅರ್ಧ ಬತ್ತಿ ಬೇಗ ಬಂತೇರು ಈಗ್ಲಿಗೆ ಸ್ಕೂಲು ಬಯಾರುಂಡು ಅಂಚಿನ ಅಂದವೆ ಹಾಂ ಮೊನ್ನೆ ಬರ್ತಾರೆ ಯಾವ ಜೈ ಪಿಂಕಿನ ಟ್ಯೂಷನ್ ಆಂಡು ಮತ್ತೆ ಸಂಜೆಲ್ಲ ಬಾರಿ ಬಂದ ಏನು ಚಾಪುಂಡು ಟ್ಯೂಷನ್ ಮಲ್ಪನ ಖುಷಿ ಅಂಚ ನೆಕ್ಸ್ಟ್ ಇಯರ್ ರೈಟ್ಲ ಕೆಲವು ಸ್ಟೂಡೆಂಟ್ ಮಕ್ಕಳು ಇದ್ದೀರಿ ಮಕ್ಕಳು ಮಾತಿದ್ದೀರಿ ನಾನು ಏದು ಬಿಡ್ಚಾವ ಮೊಲ್ಲ ವಸ್ತುತೋಲೆ ದಾದಪ್ಪ ತಿರ್ತು ಬಿಡೋಣ అయితే డాడీನ రెడీ ಮಾಡ್ತಾಂಡು ಪಂಡ ಅನ್ನ ರೆಡಿ ಆದಾಂಡು ನಮ್ಮ ಎತ್ತರಪ್ಪ ಪೋಂದಿಲ್ಲ ವೆರಿ ಎಕ್ಸೈಟೆಡ್ ಸ್ವಲ್ಪ ಪಾರ್ಕ್ ಕದ್ರಿ ಪಾರ್ಕ್ ಅಲ್ಪ ಹೊಸತ್ತು ಒಂಜಿ ಬೈದಂಡು ಅಲ್ಪ ಟ್ರೈ ಮಾಡ್ತೀವಿ ಸೂಪರ್ ಹಾಕೊಂಡು ಕೊಟ್ಟಾರೆ ಹಿ ಹಿ ಮಮ್ಮಿಂತಲೇ ಸೊ ಮಧ್ಯಾಹ್ನ ಒಂದು ಸಾಧ್ಯ ಜೊತ್ತಿತ್ತೆ ವಿಷಯದ ಪಂಡ ಶೀತ ಆಂಡು ಅದು ನಾವೊಂಜಿತ್ತೆ ರೌಂಡ್ಸ್ ಓದುವಕ್ಕ ಕದ್ರಿ ಪಾರ್ಕ್ ಓಡಿಗೆ ಮನೆಗೆ ಅಲ್ಲೇ ಎಲ್ಲ ಎಕ್ಸಾಮ್ ಬಂದೊಂದು ಏತು ಓದುವಲ್ ತೂಕ ಶೇಕೆಲ್ಲ ಒಂದೊಂದು ಮೂರು ಕಟ್ಟೊಂದುಂಡು ತೂಕ ಮೊಬೈಲ್ನ ಬಂತ ಏತು ಕೊಡ್ತೇನೆ ಬೈಗೆ ಇತ್ತೆ ನಮ್ಮ ಐ ಮೀನ್ ಪಾರ್ಕ್ಗೆ ಎತ್ತ್ಯ ಎಂದು ನಡುತ್ತೊಂದು ಪೂಂದಿಲ್ಲ ಗೊಬ್ಬರ ವೆರಿ ಎಕ್ಸೈಟೆಡ್ ಯಾನಿತ್ತ ಪಪ್ಪಡ ಕೊರೊಂದಿಲ್ಲ ಅದ್ರ ಪಂಡ ಎಂಕ್ ಗೊಬ್ಬರ ಪಡತೆ ಐಕ್
ಟಿಕೆಟ್ 15 rupees. ಇಲ್ಲಿ ಹಾಕ್ಲಿಕ್ಕೆ ಮಲ್ಲ ಹಾಕ್ಲಿಕ್ಕೆ 25. ಟ್ರೈನ್ ಬಿಡಾಂಡೆ ಬಿಡಾವಡು ಸಪರೇಟ್ ಎದುರು ಮತ್ತೆ ಬನ್ನಿ ಎದುರು ಈ ಸಲ ಪಿರೌಡ್ ಮತ್ತೆ ಲೆಕ್ಕ ಈ ನಾಯಿ ಕತ್ರಿಲ್ಲ ಬರ್ತಾರೆ ನಾಯಿ ಅವೇದ ಕತ್ರಿ ಹೋಗ್ಬಿಡೋ ನಾಯಿ ಟೆಂಪಲ್ ಅವನ ಟೆಂಪಲ್ ಅಂತ ಬರ್ತಾ ಕಾಯ್ದಾದ ಪಲ್ಲೆ ಗೊತ್ತಿತ್ತಲ್ಲ ನೆಕ್ಸ್ಟ್ ಉಂಟಲ್ಲ ತೋರಿಸ್ಬಾಗ ಸೊ ಕದ್ರಿ ಒಂಜಿ ರೌಂಡ್ ಆಂಡ್ ಮೋಲಂತ ಗೊಬ್ಬರ ಬೋಡ ಬರ್ತಿದ್ದಲ್ಲ ಎಲ್ಲ ಎಕ್ಸಾಮ್ ಉಂಟು ಬಚ್ಚಿಂದು ಎಂಕ್ಲೇಲ ಡುಯ್ಯಲೆ ಬಾರ್ಬೇರು ಮಲ್ಲಕ್ಕೆ ಸೋಕುಲ್ದು ಅದು ಕೆಲವರು ಕುಲ್ದೇನು ಸೋಕುಡೆ ಪಾಂಡ ಬೊಕ್ಕ ಅಮ್ಮ ಅಂಚಿ ಸೈಡ್ ಮಾತ್ರ ಅವ್ರ ನೇಲೊಂದಿದ್ದೇರಿ ಖಾಲಿ ಕುಲ್ಲುದು ಬಾಲೆಗೆ ಸಪೋರ್ಟ್ ಮಾಡ್ಕೊಂಡು ಅವ್ರು ಹಂಗ ರೈಟ ಯಾನು ಸಾಮಾಜಿಕ ಕಳಕಳಿ ಬಿಡುತ್ತೆ ಬಂಡ ಹೇರಾಗ್ಲಾಗತ್ತೆ ಜಾನು ಊರಿಗೆ ಪೆಟ್ಟು ಬಲ್ತರು ಡೈಕೆ ಬುಡ್ಚಿ ಅಕ್ಲಾಗ್ಲಕ್ಕೆ ಸಿವಿಕ್ ಸೆನ್ಸ್ ಬನ್ನ ಗೊತ್ತಾಗ್ಬಿಡು ಸೊ ನಾನು ಬಂದಿದ್ದೆ ಮೊಬೈಲ್ ಓದಿದ್ದೀನಿ ಏತ್ ರೇಟ್ ಒಲ್ಪಡ್ದಿದ್ದೀನಿ ಇತ್ತ ಬಂತ ಸೊ ಅದೆತ್ತಿನ ಮೊಬೈಲ್ ಓಪಂಡ ಅದೆಲ್ಲ ಗೊತ್ತಾವನುಂಡ ಸೊ ಮೊಬೈಲ್ ವಿವೋ ದಕ್ಲಾರ X300 Pro ಇಂದೇನದು ಎತ್ತಿನಿ ಓಲು ಪಂಡ ಅಮೆಝಾನ್ ಇಂದ ಪ್ರೈಸ್ ಬರ್ತದೆ 1,10,000 ಇತ್ತರು ಬಟ್ ಎಂಕ್ ತಿಕ್ಕದು ನೀತಕ್ಕೆ ಬಂಡ ನಲ್ಲ ಗೆಸ್ಸುಂಡ ಮೂಲ ಮಾತ ಶಾಪ್ ಐಕರೇಕ್ ಮಾತ ಚಕ್ ಬಾಲ್ತೆ 1,07,000 ಪಡ 9,999 ಇತ್ತನು ಕೆಲವೇರ್ದಾದ ಬಂಡ ಒಂಜಿ ಪವರ್ ಬ್ಯಾಂಕ್ ಒರ್ಪ ಬಂಡೇರು ಕೆಲವೇರು ಐಕ್ ಪಡ ಒಂಜಿ 2,000 ಡಿಸ್ಕೌಂಟ್ ಮಲ್ಪ ಅಂದ್ ಬಟ್ ಎಂಕ್ ಇಂದ ತಿಕ್ಕದಿನಿ ಏತಕ್ಕೆ ಪಂಡ 92,000 ಎಂಚ ದಾಲ ಐಡಿಯಾ ಉಂಟಾ ಏಚಾತ ಸೊ ಎಂಚ ಎಂಕ್ ತಿಕ್ಕಿರಿ ಮಂಡ ಏನೊಂಜಿ ಪರ ಮೊಬೈಲ್ ಇತ್ತನು 2020 ಇದಿನ ಐಕ್ ಅಮೆಝಾನ್ ದಕ್ಲನ ಡಿಸ್ಕೌಂಟ್ ಆಫರ್ ಅಂದ್ 16,000 ತಿಕ್ಕನು ಪ್ಲಸ್ 2,000 ಏನ ಓಲ್ಡ್ ಮೊಬೈಲ್ ತಿಕ್ಕಡು ಅಂಚಾದ ಎಂಕ್ ಬತ್ತಿ 92,000 ಕ್ಯಾಮರಾ ಕ್ಲಾರಿಟಿ ಅಂತೂ ನಿಕಲ್ ಪಾಡುವೆ ನನಗೆ ಕೆಲವು ಕ್ಲಿಪ್ಸ್ ಪಾಡುವೆ ತೋಲೆ ಅಂಚೊಂದು ಕ್ಯಾಮರಾ ಕ್ಲಾರಿಟಿ ಝೂಮ್ ಹಾಕೊಂಡು ಇದಾದ ಪಂಡ ನೆಟ್ ಕಂಪ್ಲೀಟ್ ರಿವ್ಯೂ ಕೊರ್ರೆ ಪೋಪುಜಿ ಅದ ಪಂಡ ಮಾತ ಸಜ್ಜಿಗ ಬೆದಿಲ ಹಾಕೊಂಡು ಸೊ ಮೊಬೈಲ್ದ ಒಂಜಿ ರಿವ್ಯೂ ಸಪ್ರೇಟ್ ಮಲ್ಪ ಟೈಮ್ ತಿಕ್ಕಂಡ ದ ಪಂಡ ಎನ್ನ ಇನಿ ಒಂಜಿ ದಾನ ಒಂಜಿ ವ್ಲಾಗ್ ಮಲ್ತು ರೇಟ್ ಮಲ್ತು ಪೋಂಡು ಸೊ ಅಂಚಾದ ನೆಕ್ಸ್ಟ್ ಟೈಮ್ ತಿಕ್ಕಡ ಮೊಬೈಲ್ದ ಕ್ಯಾಮರಾ ಕ್ಲಾರಿಟಿ ಬೊಕ್ಕ ವಿಡಿಯೋ ಕ್ಲಾರಿಟಿ ಎಂಚೋಂಡು ಒಂದು ಸಪ್ರೇಟ್ ಒಂಜಿ ವಿಡಿಯೋ ಮಲ್ತು ಪಾಡುವೆ ಸೊ ಇನ್ನೆಟ್ಲ ಮಿಡ್ಲ್ ಒಂಜಿ ಕ್ಲಿಪ್ ಪಾಡುವೆ ತೂಲೆ ಮೊಬೈಲ್ದ ಕ್ಲಾರಿಟಿ ಎಂಚೋಂಡು ಒಂದು ಅಲ್ಲ ಗೊತ್ತಿತ್ತನ ಕಮೆಂಟೆಡ್ ಪಾಡ್ಲೆ
ಸೊ ಅಂಚ ನನಗೆ ಕದ್ರ ಪಾರ್ಕ್ ರೌಂಡ್ ಲಾಂಡ್ ಮೊಲೆಗೋಸ್ಕರ ಒಯ್ದೀನಿ ಅದಾ. ಅಂದ್ರೆ ಸೊ ಇನ್ನತೆ ಈ ವಿಡಿಯೋ ಇಡೀಗೆ ಏನು ಮಲ್ತೊಂದಿಲ್ಲ ಯಾರು ಮತ್ತೆ ಹೊಸ ತತ್ವ ಒಂದಿಲ್ಲಾರು ಸಬ್ಸ್ಕ್ರೈಬ್ ಆಗಿ నాకు ಸಬ್ಸ್ಕ್ರೈಬ್ ಮಲ್ಪೆ ನಾನು ಜಾಣ ನೆಕ್ಸ್ಟ್ ಮಂತ್ ಹಿಡ್ದು ಬೇಕೊಂದು ವಿಡಿಯೋ ಬಿಡ್ಪೆ ಟ್ರೈ ಮಲ್ಪೆ ಅಣ್ಣ ಶೀತಳ ದಾಲಬಲ್ಲಿ. ಸೊ ನೆಕ್ಸ್ಟ್ ವಿಡಿಯೋ ಬೇಕು ಅದು ಮಟ್ಟ ಟೇಕ್ ಕೇರ್, ಬೈ ಬೈ.